ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತರೆಲ್ಲ ಮೂಕಿಡು ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಕೊಜಪ್ಪು ಪಾಡ್ದು ಒಂಜಿ ಬೆಂಡೆಕಾಯ್ದ ಮಸಾಲ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದಿತುಲೆ ಐಕ್ ಮುಲ್ಪ ಅರ್ಧ ಕೆಜಿ ಅನ್ನು ಬೆಂಡೆಕಾಯಿ ದೆತ್ತೊಂದೆ ಒಂದೇ ನಮ್ಮ ಶೋಕು ದೆಕ್ಕದು ದೀವನೋಡು ಇತ್ತೆ ನಮ್ಮ ನೆತ್ತ ಸೈಡ್ ರೆಡ್ ಸೈಡ್ಲ ಇಂಚ ಕಟ್ ಮಲ್ತು ದೆತ್ತನೋಡು ಬೊಕ್ಕ ಒಂದೆಂತುಲೆ ಮಧ್ಯ ರೆಡ್ ತುಂಡು ಮಲ್ತದು ಒಂದೆನ್ ಚೂರು ಮಧ್ಯ ಚೂರು ಸಿಗಿ ಪೊಡಿ ಇಂಚ ತುನಿಂಚ ಸಿಗುತ್ತದೆ ದೀವನೋಡು ಇಂಚ ತಿಕ್ತದಿಂದ ಮಸಾಲ ಪೂರ ಕರೆಕ್ಟ್ ಅದು ಒಯ್ತೊಂಬಂಡು ಇಂಚ ಪೂರ ಬೆಂಡೆಕಾಯಿನ ನಮ್ಮ ಕಟ್ ಮಲ್ತದ ದೀವಂಗ ಇತಲೆ ಬೆಂಡೆಕಾಯಿನ ಪೂರ ಕಟ್ ಮಲ್ತದ ಮುಲ್ಪ ದೀದು ಆಂಡ್ ಇದನಿಕ್ ಮಸಾಲ ಗ್ಯಾನ್ ಕೊಜಪ್ಪು ದೆತ್ತೊಂದಲ್ಲೇ 3 ಚಮಚ ಮಲ್ಲ ಚಮಚುಡು 3 ಚಮಚದಾತು ಕೊಜಪ್ಪು ದೆತ್ತೊಂಡೆ ಐಕಿತ್ತೆ ನಮ್ಮ 1 ಚಮಚದಾತು ಜೀರಿಗೆದ ಪುಡಿ 1 ಚಮಚದಾತು ಕೊತ್ತಂಬರಿದ ಪುಡಿ 1 ಚಮಚದಾತು ಕೆಂಪು ಮುಂಚಿದ ಪುಡಿ 1 ಚಮಚದಾತು ಗರಂ ಮಸಾಲ ಪುಡಿ ಬೊಕ ಉಪ್ಪು ನಿಕಲ್ ಅನುಸಾರ ಪಾಡೊಂಡ್ಲೆ ಆನ್ ಮುಲ್ಪ 1 ಚಮಚ ದೆತ್ತೊಂದೆ ಉಪ್ಪುನು ಒಂದೆನ್ ಪೂರ ನಮ್ಮ ಶೋಕು ಬೆರದು ಮಸಾಲನ ರೆಡಿ ಮಲ್ತ ದೀವನ್ಗ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ತು ಎಂಚಾತನಂದು ಪನ್ಯರಿಗೆ ಮರಪೊಡ್ಚಿ ಇದರಲ್ಲಿ ಒಂದು ಮಸಾಲ ರೆಡಿ ಆಂಡ್ ಇದೇ ಒಂಜಿ ಪ್ಯಾನ್ ಗ್ಯಾನ್ 3 ಚಮಚದಾತು ಎಣ್ಣೆ ಪಾಡೊಂಡೆ ನಿಕ್ಲು ಅಡಿಗೆಗೆ ಎಣ್ಣೆ ಬಳಸುವರ ಅವೇನೆ ಪಾಡೊಂಡ್ಲೆ ಐಕಿತ್ತೆ ನಮ್ಮ 3 ದಿನ ಬೆಂಡೆಕಾಯಿನ ಪಾಡ್ದು ಚೂರು ಫ್ರೈ ಮಲ್ಪೊಡು ತುಲೆ ಒಂಜಿ 2-3 ನಿಮಿಷ ನಮ್ಮೊಂದೇ ನಿಂಚ ಫ್ರೈ ಮಲ್ತದ ಒಂಜಿ ಪ್ಲೇಟಿಗೆ ದೆತ್ತಿವ ನೋಡು ಇದರಲ್ಲಿ ಆಲ್ಮೋಸ್ಟ್ ಫ್ರೈ ಆಂಡ್ ಇತ್ತೆ ನಮ್ಮ ಒಂದಿನ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಗ ಇತ್ತೆ ಅವೇ ಪ್ಯಾನ್ಗ್ಯಾನು 3 ಚಮಚದಾತು ಎಣ್ಣೆ ಪಾಡ್ಯೆ ಒಂಜಿ ನೀರುಳ್ಳಿನ ಸಣ್ಣ ಮುರಿದು ಪಾಡ್ಯೆ ಅವೆಲ್ಲ ನಮ್ಮ ಚೂರು ಪೊತ್ಪುಗ ಇಂಚನೆ ಒಂಚೂರು ತುಲೆ ಕಲರ್ ಮಾಜಿಗಿನ ನೆಕ್ ರೆಡ್ ಕಾಯಿ ಮುಂಚಿಲ್ಲ ಪಾಡ್ಯೆ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ಪಾಡ್ಯೆ ಉನೆಲ್ಲ ನಮ್ಮ ಚೂರು ಇಂಚನೆ ಪೊತ್ಪುಗ ಈತೆ ನೆಕ್ಕೆಯಾನು 1 ಚಮಚ ಕೆಂಪು ಮುಂಚಿದ ಪುಡಿ ಎಲ್ಲೆ ಚಮಚಡು ಅಂಚನೆ ಅರ್ಧ ಚಮಚ ಮಂಜಲ್ದ ಪುಡಿ ಎಲ್ಲೆ ಚಮಚಡು ಪಾಡ್ಯೆ ಈತೆ ಒಂದೇ ನಮ್ಮ ಒಂಜಿ 2 ನಿಮಿಷ ಪೊತ್ಪುಗ ಬೊಕ ಗ್ಯಾಸನ್ನು ಬಂದ್ ಮಲ್ಪೊಡು ಗ್ಯಾಸ್ ಬಂದ್ ಮಲ್ತದ ನಮ್ಮ ರೆಡಿ ಮಲ್ತೀತಿನ ಈ ಮಸಾಲನು ನಿಕ್ಕ ಪಾಡೋಡು ನಮ್ಮ ಮುಲ್ಪ ಕೊಜಪ್ಪು ಪಾಡೊಂದು ಲಂಚದ ಬೆಚ್ಚಗು ಪಾಂಡ ಕೊಜಪ್ಪು ಪುಡವನ ಸಾಧ್ಯತೆ ಉಂಡು ಐಕೋಸ್ಕರ ಗ್ಯಾಸ್ ಬಂದ್ ಮಲ್ತದ ನಮ್ಮ ಒಂದಿನ ಶೋಕು ಬೆರವಂಗ ಇತ್ತೆ ಗ್ಯಾಸ್ ಪೊತ್ತವಾಗ ನಮ್ಮ ಮೀಡಿಯಂ ಫ್ಲೇಮ್ಡೆ ಒಂದಿನ ಫ್ರೈ ಮಲ್ಪುಗ ಇಂಚ ಇತ್ತದಲ್ಲಿ ಒಂಚೂರು ಫ್ರೈ ಹಾಕಿನ ಒಂಜಿ ಕಪ್ಪುದಾತ ನೀರು ಪಾಡೊಂಡೆ ನಿಕ್ಲೆ ನನ್ನ ಚೂರು ಗ್ರೇವಿ ಬೋಡೊಂದಾಂಡ ಒಂಜಿ ಅರ್ಧ ಕಪ್ಪು ಜಾಸ್ತಿ ನೀರು ಪಾಡೊನೊಲಿ ಇತ್ತೆ ಒಂದೇನು ಮುಚ್ಚಲ ಮುಚ್ಚಿದು ನಮ್ಮ 2 ನಿಮಿಷ ತುಲೆ ಬೇರೆ ಬಿಡೋಡು ಇತ್ತಲೆ ನೆತ್ತ ಗ್ರೇವಿ ಇಂಚ ಆತನ ಇತ್ತೆ ನಮ್ಮ ಫ್ರೈ ಮಲ್ತಿತ್ತಿನ ನೆಕ್ ಬೆಂಡೆಕಾಯಿನ ಪಾಡ್ದು ಶೋಕು ಬೆರವಗ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಪೂರಿ ಚಪಾತಿ ಪರೋಟ ನುಪ್ಪು ದೊಟ್ಟುಗ್ಲ ಮಸ್ತ್ ಶೋಕ್ ಆಪುಂಡು ಯಾನ್ ಮಲ್ಪ ಅಂತೆ ಡ್ರೈ ಆದು ಮಲ್ತೊಂದುಲ್ಲೆ ಅಂಚದ ನೀರೆಲ್ಲ ಕಮ್ಮಿ ಪಾಡ್ಯೆ ಇತ್ತೆ ಮುಚ್ಚಳ ಮುಚ್ಚಿದು 3-5 ನಿಮಿಷ ಬೇಯ್ಪೋಗ ತಲೆ ಒಂತೆ ಸುರುಕೆ ಬೇಯ್ದಣ ನಮ್ಮ ಫ್ರೈ ಮಲ್ಪನ ಇತ್ತೆ ಒಂದು ಕರೆಕ್ಟ್ ಆದ ಬೇಯ್ದಂಡು ಇತ್ತೆ ಅಮ್ಮು ಡ್ರೈ ಮಲ್ಪನ ಹಿಡ್ದಾತ್ರ ನನ್ನ 1 ಚಮಚದಾತು ಮುಂಚಿದ ಪುಡಿ ಪಾಡ್ಯೆ ಉದೇನು ಬೆರದು ನಮ್ಮ ಓಪನ್ ಆದ 1 ನಿಮಿಷ ಫ್ರೈ ಮಲ್ಪುಗ ಒಂಜೋಳಿ ನಿಕ್ಲೆ ಡ್ರೈ ಬೊಡ್ಚಿ ಒಂಥರ ಗಸಿ ಬೋಡೊಂದಾಂಡ ನಿಗಲು ಮುಂಚಿದ ಪುಡಿ ಸ್ಕಿಪ್ ಮಲ್ಪಲೆ ಬಗೊಂತೆ ನೀರು ಸುರುಕೆ ಜಾಸ್ತಿ ಪಾಡೊಂದ್ಲೆ ಇತ್ತೆ ಒಂದು ಆಲ್ಮೋಸ್ಟ್ ರೆಡಿ ಆಂಡ್ ಗ್ಯಾಸನ್ನು ಬಂದ್ ಮಲ್ಪುಗ ಸರ್ವ್ ಮಲ್ಪುಗ ತುಯರತ್ತ ಫ್ರೆಂಡ್ಸ್ ಇತ್ತು ಸುಲಭವಾದ ದಿಢೀರಾದ ಈ ಮಸಾಲ ಬೆಂಡಿ ಮಸಾಲ ರೆಡಿ ಆಪುಂಡು ಇಷ್ಟಂಡ ಆಯ್ನಾತ ಜನಕ್ಕೆ ಶೇರ್ ಮಲ್ತು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪಡ್ಚಿ ಧನ್ಯವಾದ.